ಮಲ್ಲ ಮಗಲ್ಲ ಹಾಯ್ ಮಾತೆರೆಗ್ಲ ಕೋಡೆದ ವಿಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕೋಡೆ ಅತ್ತಿಗೆ ನಡಿಗೆ ಪೋದಿತ್ತವೇ ವಿಡಿಯೋ ಕಂಟಿನ್ಯೂ ಆವೊಂದುಂಡು ಅಂಚನೆ ಏರ್ ಪೂರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜರು ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋಗು ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ವಿಡಿಯೋನ ಶೇರ್ ಮಲ್ಪಲೆ ಅತ್ತಿಗೆ ನಿಲ್ಲಡೊಂಜಿ ಪೆತ್ತವ ಕೊಂಚ ಕಂಜಿ ಇತ್ತರು ಅವು ಕಂಜಿ ದೊಟ್ಟುಗು ಜೋಕುಲು ಪೂರ ಗೊಬ್ಬೊಂದಿತ್ತೇರು Engkau ir buka balik. Sudek pon dulu yang kasar, gue biarin caputin. Sudek pon dulu. Wanita. Sudek popin set. Deh. Wah Ciki. Ciki. Untuk lakle. Turun mal tundu left. Sudek japar aja. Tuntu, ya itu. Kedurut barang, enak kedurut barang. Ingo cici sudah wal pada materi mirip berbeda. Watch. Enggak betul sudah kan. Entahlah, answer bodoh full shot deto na. Wow. Itu sudah. Japar dah poritindu. Japar cina tabanne. Japar ni dah. Acha stop. Aba acun tu le. Mate la acun tu le. Acha stop. Aw crocodile.
ಕಲರ್ ನಮ್ಮ ಸುದೆ ಕುಲೂರ್ದ ಅಂಚಿ ಬರ್ಚಿ ಗುಯಲುಂಡು ಎಂಚಿ ಬರಚಿ ಗುಯಲುಂಡು ಮೂಲು ಇಂಚಿ ಬರಚಿ ಗುಯಲುಂಡು ಎಂಚಿ ಬರಚಿ ಅಂಚಿ ಬರ್ಚಿ ಅವ್ರು ಗುಯಲುಂಡು ಮುಲ್ಪ ಗುಯಲುಂಡು ಅವ ಗುಯಲು ಅವು ಜಾರಿ ಅಂಚಿ ಬೋಲಿ ಯಾವ ಜಾಸ್ತಿ ಅಂದೆ ಬರ್ಚಿ Shot! Yaba! Yeah, nice, Mari! Nice, Mari Pandile. Ne video on it. Balanchi muta potar kanama. Aterla 9 tule. Nine pugi. Yaba. ನೀರಿಡು ಪುರ ಗೊಬ್ಬುದು ಚಪ್ಪಲ್ ಕಟ್ ಮಾಡ್ತದ ಕೈಟ್ ಪತ್ತಂಬೋದಿಲ್ಲತ್ತ ಮೋನೆ ಪುರ ರಟುದು ಕೆಸರು ಅಂದ ఇట్లా సీటింగ్ ప్యాకెట్ కూడా ಫಸ್ಟ್ ಇಷ್ಟಲ್ಲ ಅವತ್ತು ತಗೊಂಡಿದ್ದೆ ಬ್ಯಾಂಗ್ಳೂರ್ ಉಡುಪಿಯನ್ನು ಮುಟ್ತಕ್ಷಣ ಅಲ್ಲಿ ಆಮತ್ರ ಆಪ್ಷನ್ ಇರೋದು ಅಂತ ನಾನು ಬಜ್ಜಿ జైందోలు ಇದಕ್ಕೆ ಅಲ್ಲ కూడా ఈ అవుతాయే బాబు ಇದು ಬೇಕು ಇವತ್ತು ನಾನು My invention. Cooler. ಮೂರ್ದು ದಿಕ್ಕನ ಕೂಲರ್ ರೀಸೈಕಲ್ ಅಂತ ಕೊಡು ಕೈಗಂಡ ಓಲಾರಿಯಾ ದಾನ್ ನಿಕೋಲ ಆ ಸಿಮೆಂಟ್ ಗುದ್ದು ನಾ ಪಟಾಕಿ ಅಂದ ಎತ್ತದ ರಡ್ ಯಾಕಂದ ಕರ್ನಾಟಕ ಬೇಟಿ ಅಲ್ಲ ಅದು ಸರಳ ಪ್ರಕಾರ ಮಾಡ್ಬೇಕು ಇಲ್ಲದೆ ದೆಪ್ಪೋಯ ಬಿಡಾರು ಸಾಯಿ ಹಾಕು ನೋಡೋದು ಸರ್ವೇಶನ್ ಕೋಡ್ತಾನ್ ಮಾಡಿದ್ರು ಮುಂದೆ ಹಾ ಇದಕ್ಕೆ ಸೀಸಾ ಇದೆಯಲ್ಲ ಕೋಲಿ ಮುಂದೆ ಈ ಟ್ಯೂಷನ್ ಹೋಗ್ತಾನಲ್ಲ ಇನಿ ಚಕ್ಕರ್ ಟ್ಯೂಷನ್ ಇನಿ ಒಂದು ದೊಡ್ಡ ನಕ್ಕಲ್ದ ಪಾತಿರೋಕ್ಕೆ ದೊಡ್ಡ ಕಾಂಡದ್ದು ಹೆಂಗ್ ಗೊತ್ತಿದ್ದು ಹೆಂಗ್ ಬುಕ್ಕೋತೇನೆ ಬೈಯದು ಇದನ್ನ ಸತ್ತ ಕಾಲ ಎಲ್ಲರ ಬೈಯದು ಇದನ್ನ ಗುಡ್ಲ ಗೊತ್ತು ಹಿಂಗಾಗಿದ್ದು ಗೊತ್ತೇನೆ ಬುಕ್
bukan ini hotel. Iya, enggak isi ya. ಲಗಡೆ ಕೊಡ್ತೀನಿ Dari seperti ಅಕ್ಕ mana kopi naan itu And ಮಸ್ತ್ ಕೋರ್ದ ತುರ್ ಬರ್ದಿದೆ ಎಂಕ್ ಬಂಜಿ ಫುಲ್ ಅಂಡೆನ್ನ ದೇನ ಬೇಬಿ ಎನ್ನ ಬೇಬಿ ಓಯ್ ದಾಯ್ದೆ ಎಂಕ್ ದೊಂಕುನಿ ಎನ್ನ ಬೇಬಿ ಓ ಬೇಬಿ ಸಾರಿ ಅತ್ತಿಗೆನ ಮಗಲ ಹುಬ್ಳಿಡ್ MBBS ಮಲ್ತೊಂದುಲ್ಲಲ ಅಂಚ ಇನಿ ನೈಟ್ ಬಸ್ಸಲ್ಲಿ ಹುಬ್ಳಿ ಪೋರೆ ಅಂಚಾಲೇನು ಬುಡ್ರೆಗ್ ಎಂಕುಲು ಪೋಂದುಲ್ಲ ಮಂಜೇಶ್ವರ ಸ್ಕೂಲ್ದಾಗ ಸ್ಕೂಲ್ ಪೋತು ಜನ ಈ ಡಾಕ್ಟರ್ ಸೇರಿ ಬರ್ತಾರೆ ಬಿಟ್ಟುನವರ ಬೋದಿದ್ದಾರ ಅಂತ ಪೋತೆ ಡಾಕ್ಟರ್ ಅದು ಪೋತೆ ಸಿಕ್ಕಿದ್ದಾರ ಈಗ ಡಾಕ್ಯುಮೆಂಟ್ಸ್ ಅವಳಿದ್ದಾರಪ್ಪ ಯಾವ್ದ ಒಂದು ಟೀಚರ್ ಮಾಮಿ ಐನು ಅಡಿಗೆ ಮಾಡಿರ ಹಾಕೊಂಡು ಇಂದೇನ ತುಪ್ಪು ಚಟ್ಟಿ ಅವ ಡೌಟ್ ಇತ್ತನ ಕನ್ಫರ್ಮ್ ಅಲ್ಪ ಆಚು ಮನ್ನಡ್ ಗೊಬ್ಬೊಚ್ಚಿಯ ಅವರ ಪರಿವಾರ ತಾತೋದಿಲ್ಲ ಬಾಯ್ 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 ಅತ್ತಿಗೆನ ಮಗಲು ಪೋಯಲ್ ಬಸಟ್ ಅಂಚ ಎಂಕುಲಿತ್ತೆ ಮಿಗ್ದಿನಿಲ್ಲ ಪೋಂದುಲ್ಲ ಅಂಚ ನೀನಿತ್ತ ವೀಡಿಯೋ ನೀಡಿಗೆ ಎಂಡ್ ಮಲ್ಪೊ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.